ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 16/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕುಲೆ ನಿಕುಲು ಜೋಕುಲೆಗು ಖುಷಿಯಾದುಪ್ಪುಡು ಎಂಕುಲಿತ್ತೆ ಈ ಪ್ರಪಂಚ ಇಂದಿನ ಮಾತೆಲ್ಲ ಬುಡ್ದು ಎಂಕಲ್ನ ಇಲ್ಲದೆ ಶಾಂತಿಧಾಮಗು ಪೋದು ಸುಖಧಾಮಗು ಬರ್ಪ. ಪ್ರಶ್ನೆ: ಈ ನಾಜೂಕಾಯಿನ ಮಾರ್ಗುಡು ನಿರಂತರ ಮುಂದುವರಿಯರೆಗೋಸ್ಕರ ವಾವಂಚಿ ಎಚ್ಚರಿಕೆಯನ್ನು ಅವಶ್ಯವಾದ ದೀವನೊಡಾಪುಂಡು. ಉತ್ತರ: ಏಪಲ ಸಹ ಒವ್ವೇ ವ್ಯರ್ಥ ಅಂಚನೆ ಮಾಯಾವಿ ಪಾತಿರನು ತಿರಿಪವನಂಚಿನಕಲ್ನ ದೋಸ್ತಿಯಲ್ಲು ಆವಚ್ಚಿ ಪಂಡ ಪ್ರಪಂಚದ ವಿಷಯನು ತಿರಿಪವನಕುಲು ಅಂದು ಪಂಡರಡ ನಿಂದನೆ ಪಾತಿರನು ಕೇನ್ನಗ ಬಾಬಾಗ ಅಪ್ರಾಮಾಣಿಕರಾದ ಪರು ಆಯ್ನೆರ್ದವರ ದಯಾರು ದಯ್ಯಾದು ಅಕಲ್ನ ಅಭ್ಯಾಸನು ದೂರ ಮಲ್ಪುಲೆ ಬಾಬಾಗ ಪ್ರಾಮಾಣಿಕ ಆದುಪ್ಪೊಡು ಜ್ಞಾನದ ಕಾಡಿಗೆನು ಪಾಡುಡಾಪುಂಡು ಇಂದೇ ಮಸ್ತು ನಾಜೂಕಾಯಿನ ಪಾತೆರಾದುಂಡು. ಇಂದಿಟ್ಟು ಎಚ್ಚರಿಕೆಡು ನಡಪುನೆರ್ದವರ ಮುಂದುವರಿಯರೆ ಸಾಧ್ಯ. ಗೀತೆ: ಈ ಪಾಪದ ಪ್ರಪಂಚದ್ದು ಎಂಕ್ಲೆನು ದೂರಲೆ ತಂದು ಪೋಲೆ. ಓಂ ಶಾಂತಿ. ಮಧುರ ಜೋಕುಲೆ ನಿಕುಲಿತ್ತೆ ಬುದ್ಧಿವಂತರಾದುಲ್ಲರು ಬೊಕ್ಕ ಸುರುಕು ಎಂಕುಲು ಏತೊಂಜಿ ಬುದ್ಧಿಹೀನರಾದಿತ್ತ ಪಂದು ಅನುಭವ ಆಪುಂಡು. ಇಂದು ಪತಿತ ಪ್ರಪಂಚವಾದುಂಡು ಬೊಕ್ಕ ಇಂದುವೇ ಭಾರತಡು ಏಪ ದೇವಿ ದೇವತೆಲ್ನ ರಾಜ್ಯ ಇತ್ತಂದು ಅಪಗ ಸುಖಿಯಾದಿತ್ತಂದು ಪಂಡದು ನಿಖಿಲೆಗು ತೆರೆದಿಜ್ಜನು. ಐಟು ಒವ್ವೇ ದುಃಖದ ಪಾತೆರೆಜ್ಜನು ಆಂಡ ಸ್ವರ್ಗೊಡು ಸದಾಕಾಲ ಸುಖ ಇತ್ತಂದು ಪನ್ಪುನ ನಿಶ್ಚಯಲ ಇಜ್ಜನು. ಸ್ವರ್ಗದ ಬಗ್ಗೆ ಏರೆಗ್ಲ ಸಹ ತೆರೆದಿಜ್ಜನು. ಬಾಬನೆ ಬತದು ಐನು ತೆರಿಪದು ಕೊರ್ಪೆರು ಆಂಡ ಆರ್ನ ಶ್ರೀಮತಾನುಸಾರ ನಿಕುಲು ನಡಪೊಡಾಪುಂಡು. ಇಂದು ಪತಿತ ಪ್ರಪಂಚವಾದುಂಡು ಪಂದು ಮನುಷ್ಯರು ಪನ್ಪೆರು ಸ್ವರ್ಗಲ ಪಾವನ ಪ್ರಪಂಚಾದಿತ್ತಂದು. ಪಾವನ ಪ್ರಪಂಚಡು ದುಃಖ ಇತ್ತಂಡ ಅವು ಸುಖತ ಪ್ರಪಂಚನೇ ಆದಿತ್ತಂದು. ಐನೆರ್ದವರ ಗೀತೆಲ ಸಹ ತಪ್ಪಾದುಂಡತ್ತೆ. ಹೇ ಬಾಬಾ, ಒಲ್ಪ ಸುಖ ಶಾಂತಿ ಇಪ್ಪುಂಡು ಅಂಚಿನ ಜಾಗಗ ಲೆತೊಂದು ಪೋಲೆ ಪಂದು ಪನ್ಪೆರು. ಸ್ವರ್ಗಲ ಬಂಗಾರದ ಪಕ್ಷಿಯಾದಿತ್ತನಂದ ನಿಕುಲು ಜೋಕುಲೆಗು ತೆರೆದನು. ಅಲ್ಪ ದೇವಿ ದೇವತೆ ಎತ್ತೇರು ಎಂಕುಲು ಒರಿಯಗೊರಿ ದುಃಖನು ಕೊರೊಂದಿಜ್ಜಂಡು ಪಂದು ಪನ್ಪೆರು. ಅಂಡ ಕುಡ ಪನ್ಪೆರು ಆ ಸುಖ ದುಃಖ ಮಾತಲ ಪರಂಪರೆರ್ದೇ ನಡತೊಂದು ಪೈದಂಡು. ಕೃಷ್ಣನ ಮಿತ್ತುಲ ಸುಳ್ಳುದ ಕಲಂಕೊನು ಪಾಡ್ದೇರು. ಎಂಚ ಪತಿತೆರ್ನ ದೃಷ್ಟಿಯೋ ಅಂಚನೆ ಸೃಷ್ಟಿ ಪಂದು ಪನ್ಪೆರು. ಇಡೀ ಪ್ರಪಂಚ ಪತಿತವಾದುಂಡು ಒಂದು ತೆರೆಯೋನೇರು. ಈ ಸಮಯಡು ಅಕಲ್ನ ದೃಷ್ಟಿ ಪತಿತವಾದುಂಡು ಐನೆರ್ದವರ ಇಡೀ ಸೃಷ್ಟಿನು ಪತಿತ ಪಂದು ತೆರೆಯೋನೇರು. ಪರಂಪರೆರ್ದು ಪತಿತತನ ನಡತೊಂದೇ ಬೈದುಂಡು ಪಂದು ಪನ್ಪೆರು. ಇತ್ತೆ ನಂಬರ್ವಾರ್ ಪುರುಷಾರ್ಥದ ಅನುಸಾರ ನಿಕುಲು ಜೋಕುಲೆಗು ತಿಳುವಳಿಕೆ ಬೈದುಂಡು. ಜೋಕುಲೆಗು ಪರಮಪಿತ ಪರಮಾತ್ಮನ ಶ್ರೀಮತ ತಿಕ್ಕೊಂಡು ಮಾತಾ ಆತ್ಮಲು ಪತಿತ ಆದುಲ್ಲೇರು ಪಂದು ಆತ್ಮದ ಅಪ್ಪನೆ ಕುಳಿದು ತೆರಿಪವೆರು. ಆಯ್ನೆರ್ದವರ ಪತಿತ ಆತ್ಮನು ಪಾಪಾತ್ಮ ಪಂದು ಪನ್ಪೆರು. ನಿಕುಲು ಎನ್ನ ಅವಿನಾಶಿ ಜೋಕುಲಾದುಲ್ಲರು ಎಂದು ಬಾಬಾ ಆತ್ಮದ ಜೊತೆ ಪಾತಿರುವರು. ಕೂಡ ಮಮ್ಮ ಬಾಬಾ ಪಂದು ಪನ್ಪೆರು. ಈ ಪ್ರಪಂಚಡು ಏರೆಗ್ಲ ಸಹ ಪಿತಶ್ರೀ ಪಂದು ಪನ್ಪುಜೆರು. ಶ್ರೀ ಪಂಡ ಶ್ರೇಷ್ಠ ಅಂಡ ಮುಲ್ಪ ಒರಿ ಮನುಷ್ಯರ್ಲ ಸಹ ಶ್ರೇಷ್ಠವಾದಿಜ್ಜೆರು. ಇಂದು ಒರಿ ಬಾಬನ ಮಹಿಮೆಯಾದುಂಡು. ಭಲೆ ನಿಕುಲು ಇನಿಮುಟ್ಟಲ ಸಹ ಈ ಸಮಯಡು ಪನೊಂದಿತ್ತರು ದೇಪಂಡ ಶ್ರೇಷ್ಠ ಮಲ್ಪೆರೆಗೋಸ್ಕರ ಸನ್ಯಾಸ ಮಲ್ತೊಂದುಲ್ಲೇರು. ನಿಕುಲಿತ್ತೆ ಪರಿಸ್ಥಿತಿ ಒಂದುಲ್ಲರು ಬಂದು ನಿಕುಲಿಗೆ ತೆರಿದಿಂಡು. ಅಂಡ ನಡತೊಂದು ಶ್ರೇಷ್ಠ ಒಂದು ತಕ್ಷಣ ಮಾಯ ರಾವಣ ಜೋರಾದ ಪೆಟ್ಟನ್ನು ಕೊಡ್ತೆ. ಭ್ರಷ್ಟಾಚಾರಿಯಾದ ಮಲ್ತೆ ಭ್ರಷ್ಟರಿಗೂ ಶ್ರೀ ಬಂದು ಪಂಪಿಚೇರು.
ಶ್ರೀ ಲಕ್ಷ್ಮಿ, ಶ್ರೀ ನಾರಾಯಣ, ಶ್ರೀ ರಾಧೆ, ಶ್ರೀ ಕೃಷ್ಣ ಬಂದು ಪನ್ಪೇರು. ಮಂದಿರುಡ್ಲ ಸಹಬೋದು ಅಕಲ್ನ ಮಹಿಮೆನು ಗಾಯನ ಮಲ್ಪೇರು. ನಿಕ್ಲಿನ ಶ್ರೇಷ್ಠ ಪಂದು ಪನುಂಜರು. ಭಾರತ ಶ್ರೇಷ್ಠವಾದಿತ್ತನು ಅಂದು ನಿಕುಲು ಜೋಕ್ಲೆಗ್ ತೆರಿದನು. ಅಲ್ಪ ಪತಿತ ಆತ್ಮಲು ಏರ್ಲ ಇಜ್ಜನು. ಅಲ್ಪ ಕೇವಲ ಶುದ್ಧ ಶ್ರೇಷ್ಠರಾದಿತ್ತೇರು. ಪತಿತ ಆತ್ಮಲಿನ ಸ್ವಚ್ಛ ಮಲ್ತದು ಕಂಚನ ಮಲ್ಪೇರು ಪಂಡು ಬಾಬಾ ಮಹಿಮೆಯಾದುಂಡತ್ತೆ. ಈ ಸಮಯಡು ಮಾತೆರ್ಲ ಪತಿತಾದುಲ್ಲಿರು ಇತ್ತೆ ಅವಶ್ಯವಾದ ರಾವಣ ರಾಜ್ಯವಾದುಂಡು. ಮನುಷ್ಯರು ರಾವಣನ ವರ್ಷ ವರ್ಷ ಪೊತ್ತಾಂದುಲ್ಲೇರು. ಆಂಡ ಪೊತ್ತುನೇ ಇಜ್ಜಿ ಕುಡ ಕುಡ ಬರ್ಪೆ ಇಂದು ಮನುಷ್ಯರಿಗೆ ತೆರೆದಿಚ್ಚಿ ಏಪ ಪೊತ್ತದು ಪಾಡುವೆರು. ಅಪಗ ಪ್ರತಿ ವರ್ಷ ಪೊಸತಾದು ದ್ಯಾಗ್ ಮಲ್ಪೇರು. ಇಂದೆರ್ದು ರಾವಣ ರಾಜ್ಯ ನಲ್ಲ ಪೋತಿಜಿ ಬಂದು ಸಿದ್ದಾಪನು. ಸ್ವರ್ಗುಡು ಏಪ ರಾಮರಾಜ್ಯತ್ತನು ಅಪಗ ಅಲ್ಪ ರಾವಣನ ಭೂತನು ಮಲ್ಪುಜೇರು. ಅಂಡ ರಾವಣನು ಪೊತ್ತದು ಪಾಡುವೆರು. ಐದು ಬೊಕ್ಕ ಲಂಕೆನು ಲೂಟಿ ಮಲ್ತೇರು ಬಂದು ಪನ್ಪೇರು. ರಾವಣನ ಬಂಗಾರದ ಲಂಕೆಯಾದಿತ್ತನು ಪನ್ಪೇರು. ಅಂಡ ಆ ರೀತಿ ಇಜ್ಜಂಡು ಇಡೀ ಪ್ರಪಂಚನ ಇತ್ತೆ ಲಂಕೆಯಾದುಂಡು. ಇಂದು ದ್ವೀಪವಾದುಂಡತ್ತೆ. ಇಡೀ ಪ್ರಪಂಚಡು ರಾವಣನ ರಾಜ್ಯತ್ತನು ಬಂದು ನಿಕುಲು ಜೋಕ್ಲೆಗ್ ತೆರಿದು. ಕಾಲೇಜಿಡು ಏರಾಂಡಲ ಬುದ್ಧಿಹೀನರು ಪೋದು ಕುಲ್ನಾಗ ಅಕುಲು ಎಂಚಿನೆನ್ನು ತೆರಿವಿನೇರು. ಎಂಚಿನೆಲ್ಲ ಸಹ ತೆರೆಯುವಂಡ್ರೆ ಸಾಧ್ಯ ಇಚ್ಚಿ ಅಪಗ ಸಮಯ ವ್ಯರ್ಥ ಆಪುಂಡು. ಇಂದು ಈಶ್ವರೀಯ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪ ಹೊಸ ವ್ಯಕ್ತಿಲು ಏರ್ಲ ತಿರಿಯುವಂಡ್ರೆ ಸಾಧ್ಯ ಇಚ್ಚಿ ಆಯ್ನೆಡ್ದವರ 7 ದಿನದ ಕೋರ್ಸುಡು ಕುಲ್ಲ ಒಡಾಪುಂಡು. ಯೋಗ್ಯರಾಪುನ ತನಕ ಕುಲ್ಲ ಒಡಾಪುಂಡು. ಆಯ್ನೆಡ್ದವರ ಎಡ್ಡ ವ್ಯಕ್ತಿಲು ಆಧ್ಯಾತ್ಮಿಕ ಬುದ್ಧಿ ತಿನ್ನಕುಲಾಂಡ ಅಕ್ಲಿನ ಕೇನ್ಲೆ ಪರಮಪಿತ ಪರಮಾತ್ಮ ನಿಕಲೆಗ್ ದಾದಾದುಲ್ಲೇರು. ಆರು ಆತ್ಮದ ಅಪ್ಪಾವಕ ಪ್ರಜಾಪಿತಲ ಸಹ ಬಾಬಾದುಲ್ಲೇರು. ಈ ಅಂಶವು ಮಸ್ತ್ ಎಡ್ಡೆಂಡು. ಅಂಡ ಜೋಕುಲು ಇಂದೆತ ಬಗ್ಗೆ ಆತೊಂಜಿ ಖುಷಿಯಾದ ಪೂಜೆರು. ನಿಕ್ಲೆಗ್ ನಶೆ ಏರೋಡೊಂದು ಹೊಸ ಹೊಸ ಅಂಶನು ತೆರಿಪವೇರು ಪಂದು ಬಾಬಾ ಪನ್ಪೇರು. ಅಪಗ ಬೇತಕಲಿಗ್ಲ ತೆರಿಪದು ಕೊರ್ರ ಯುಕ್ತಿ ಬರ್ಪುಂಡು. ನಿಕುಲು ಫಾರಮ್ನು ಜಿಂಜನಗ ಕೇನೊಲಿ ಪರಮಪಿತ ಪರಮಾತ್ಮನ ಜೊತೆ ನಿಕಲ್ ನಾವು ಸಂಬಂಧವಾದುಂಡು. ಪರಮಪಿತ ಅಂತೂ ಬಾಬಾದುಲ್ಲೇರು ಪಂದು ಪನ್ಪೇರು. ಐನಿಡ್ದಾಗ ಆ ಸಮಯಡು ಸರ್ವವ್ಯಾಪಿದ ಜ್ಞಾನ ಪಿದಡ್ದು ಪೋಪುಂಡು. ನಿಕುಲು ಪ್ರಶ್ನೆಗೆ ಎನ್ನಗ ಆರು ಬಾಬಾದುಲ್ಲೇರಂದು ಪನ್ಪೇರು. ನಮ್ಮ ಮಾತೆರ್ಲ ಆರ್ನ ಜೋಕುಲಾದುಲ್ಲ ಆತೊಂಜಿ ಗೌರವನು ಕೊರ್ನಗ ಬರೆಪವಡಾಪುಂಡು. ಪ್ರಜಾಪಿತಲ ಸಹ ಆರ್ನ ಬಾಲ್ಯಾದುಲ್ಲೇರು. ಆ ಶಿವ ತಾತಾಯರು ಬೊಕ್ಕ ಬೆರು ಬಾಬಾಯರು ಪಂಡ ಅಪ್ಪಾಯರು. ಶಿವಬಾಬಾ ಸ್ವರ್ಗುನು ಸ್ಥಾಪನೆ ಮಲ್ಪುನಂಚಿನ ಅವಶ್ಯವಾದ ಅರೆದು ಆಸ್ತಿ ತಿಕ್ಕೊಂಡು ಮಸ್ತ್ ಸಹಜರ್ದುಲ ಸಹಜವೈನ ಪಾತೆರನು ದೆಪ್ಪೊಡಾಪುಂಡು. ಮಿತ್ರ ಸಂಬಂಧಿಲು ಇಂಚಿನಕುಲ್ನ ಕೈತಡೆಬೋದು ಅಕಲಿಗ್ಲ ಇಂದೇನು ತೆರಿಪದು ಕೊರ್ಲೆ ಎಂಕುಲು ಬಾಪ್ತಾದೆರ್ದು ಆಸ್ತಿನು ದೆತನೊಂದುಲ್ಲ ಪನ್ಪುನ ನಶೆ ಉಂಡತ್ತೆ. ಅಪ್ಪೆಡ್ದು ಆಸ್ತಿ ತಿಕ್ಕುಸಿ ಅಪ್ಪರ್ದೇ ಸ್ವರ್ಗದ ಆಸ್ತಿನು ಮಲ್ಪೊಡು. ಆರೇ ಮಾಲೀಕಾದುಲ್ಲೇರು. ಎಂಚ ಮುಲ್ಪ ಬ್ರಹ್ಮ ಬಾಬಾ ಆಸ್ತಿಗ್ ಅಧಿಕಾರಿಯಾದುಲ್ಲೇರು. ಅಂಚೆನೆ ಎಂಕುಲು ಪುಲ್ಯಲ್ಲುಲ ಸಹ ಅಧಿಕಾರಿಯಾದುಲ್ಲ. ಏನನ್ನು ಒರಿಯನೇ ನೆನಪು ಮಲ್ಪುಲೆ ಪಂದು ಬಾಬಾ ಪನ್ಪೇರು. ಈ ದೇಹದಾರಿನು ನೆನಪು ಮಲ್ಪುಲೆ ಪಂದು ಪನ್ಪುಜೇರು. ಕಲ್ಪದ ಸುರುಕುಲ ಸಹ ಈ ರೀತಿ ತೆರಿಪದೇರು. ಇತ್ತೆ ಬಾಬಾ ಜೋಕುಲ್ನ ಎದುರುಡು ಕುಳ್ದು ತೆರಿಪವಂದುಲ್ಲೇರು. ಅಂಡ ಜೋಕುಲೆಗ್ ದೇಹಾಭಿಮಾನ ಮಸ್ತ್ ಬರ್ಪುಂಡು. ದೇಹದಾರಿನ ಜೊತೆ ಪ್ರೀತಿ ಇಪ್ಪುಂಡು. ಬಾಬಾ ಪನ್ಪೇರು ಹೇ ಆತ್ಮಲೆ ನಿಕುಲು ಅಶರೀರಿಯಾದ ಬೈದರು ಕುಡ 84 ಜನ್ಮದ ಪಾತ್ರನು ಪೂರ್ಣ ಮಲ್ತದರು.
ಇತ್ತನಿಕುಲು ಇಲ್ಲಗ್ ವಾಪಸ್ ಪೋಡು ಪಂದು ಬಾಬಾ ಪನ್ಪೇರು. ಎನ್ನನು ಒರಿಯನೆ ನೆನಪು ಮಲ್ಪನಗ ವಿಕರ್ಮ ವಿನಾಶ ಆಪನು. ದೇಹದಾರಿನ ನೆನಪು ಮಲ್ಪುನೆರ್ದವರ ವಿಕರ್ಮ ವಿನಾಶ ಆಪುಜಿ. ಬಾಬಾ ನಿಖಲ್ನ ಒರಿಯನೆ ನೆನಪು ಮಲ್ಪ ಪಂದು ನಿಖಲು ಪ್ರತಿಜ್ಞೆ ಮಲ್ಪರು. ನಿಖಲು ಈ ಪರತ್ ಪ್ರಪಂಚಡು ಉಪ್ಪೆರಬಲ್ಲಿ ಮುಲ್ಪ ಒವ್ವೇ ಸುಖಜ್ ಆಯ್ನೆರ್ದವರ ಒಲ್ಪ ಸುಖ ಶಾಂತಿ ಉಂಡು ಅಡೆಗ್ ಲೆತೊಂದು ಪೋಲೆ ಪಂದು ಪಂತಾರೆ. ಎಂಕುಲು ಸುರುಕು ಶಾಂತಿ ಧಾಮಗು ಪೋಪ ಪಂದು ನಿಖಲು ಜೋಗುಲೆಗ್ ತೆರಿದನು. ಅಲ್ಪ ಸುಖದ ಪುದರುಪ್ಪುಜಿ ಶಾಂತಿಯೇ ಶಾಂತಿ ಪುಂಡು. ಐದು ಬಕ್ಕ ಸುಖ ಧಾಮಗು ಪೋಪ ಅಲ್ಪ ಶಾಂತಿದ ಪುದರುಪ್ಪುಜಿ. ಏಪ ದುಃಖ ಉಪ್ಪುಂಡು ಅಪಗ ಅಶಾಂತಿಲ ಉಪ್ಪುಂಡು. ಸುಖಡುಪ್ಪುನಗ ಶಾಂತಿಲ ಉಪ್ಪುಂಡು ಅಂಡ ಅವು ಶಾಂತಿಧಾಮತ್ತು. ಆತ್ಮದ ಸಿಹಿ ಆಯ್ನ ಚೀಪಾಯ್ನ ಇಲ್ಲು ಶಾಂತಿಧಾಮದುಂಡು. ಬಾಬಾ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಪವನಾರಾದುಲ್ಲೇರು. ಓದುನೆ ಓದವನಿ ಇಂದು ನಿಖುಲು ಜೋಕುಲ್ನ ಕೆಲಸವಾದನು. ಬೊಕ್ಕ ನಿಖಿಲ್ನ ಶರೀರ ನಿರ್ವಹಣಾರ್ಥವಾದ ಕರ್ಮ ಮಲ್ಪುಲೆ. ಎಂಕುಲು ಈ ಮೃತ್ಯುಲೋಕೊರ್ದು ಅಮರಲೋಕಗು ಶಾಂತಿಧಾಮರ್ದು ಪೋಂದುಲ್ಲ ಪಂದು ನಿಖುಲು ಜೋಕ್ಲೆಗ್ ತೆರಿದಿಂಡು. ಇಂದು ಬುದ್ಧಿಡು ನೆನಪುದಿಯೋಡಾಪುಂಡು ಅಪಗ ನಿಖಲು ವರ್ಗಾವಣೆ ಆದು ಪೋಪರು. ನಿಖಲ್ನ ವಿದ್ಯೆದ ಫಲಿತಾಂಶದ ತನಕ ಓದೊಡೆ ಆಪುಂಡು. ಓಡೆ ಮುಟ್ಟ ಮೃತ್ಯುನು ಪಡೆಪುಜರು ಅಡೆ ಮುಟ್ಟ ಓದೊಡೆ ಆಪುಂಡು. ಎಂಕ್ಲಿತ್ತ ಇಲ್ಲಡೆ ಪಿರ ತಿರುಗುದು ಪೋಡೆ ಆಪುಂಡು ಪನ್ಪುನ ನೆನಪು ಉಂಡತ್ತೆ. ಈ ಪ್ರಪಂಚ ಇನ್ನು ಮಾತೆಲ್ಲ ಬುಡೊಡೆ ಆಪುಂಡು. ನಿಖಲೆಗ್ ಖುಷಿ ಆವಡು ದೇಪಂಡ ನಿಖಲೆಗ್ ಬೇಹದ್ದದ ನಾಟಕದ ರಹಸ್ಯ ತೆರಿದುಂಡು. ಹದ್ದದ ನಾಟಕ ಪೂರ್ಣಾನಗ ಡ್ರೆಸ್ಸನ್ನು ಬದಲಾವಣೆ ಮಲ್ತೊಂದು ಇಲ್ಲಗ ಪೋಪರು. ಅವೇ ರೀತಿ ಎಂಕುಲೋ ಸಹ ಪೋಡಾಪುಂಡು. 84 ಜನ್ಮದ ಚಕ್ರ ಪೂರ್ಣಾಪುಂಡು. ಹೇ ಪತಿತ ಪಾವನ ಬಲೆ ಪಂದು ನೆನಪು ಮಲ್ಪರು. ಶಿವಬಾಬನೇ ನೆನಪು ಮಲ್ಪರು. ಒಂಜಿ ಕಡೆ ಪತಿತ ಪಾವನ ಬಲೆ ಪಂದು ಪನ್ಪರು. ಕುಡೊಂಜಿ ಕಡೆ ಸರ್ವವ್ಯಾಪಿ ಎಂದು ಪನ್ಪರು. ಒವ್ವೇ ಅರ್ಥ ಒಪ್ಪುನೇ ಇಜ್ಜಿ. ಜೋಕುಲೆಗೆ ಏತೊಂಜಿ ಸಹಜ ರೀತಿಡು ಶಾಂತಿಧಾಮನು ನೆನಪು ಮಲ್ಪುಲೆ ಪಂದು ಪನ್ಪೇರು. ಇಂದು ದುಃಖಧಾಮವಾದುಂಡು. ಇಂದೆತ್ತ ವಿನಾಶ ನಿಕ್ಕಲ್ನ ಎದುರುಡು ಒಂದುದು. ಇಂದು ಅವೇ ಮಹಾಭಾರತ ಯುದ್ಧವಾದುಂಡು. ಮುಲ್ಪ ಯುರೋಪ್ ನಿವಾಸಿಯಾದವೆರು ಉಲ್ಲೇರು. ಕೌರವರು ಬೊಕ್ಕ ಪಾಂಡವೆರು ಸಹೋದರ ಸಹೋದರಾದುಲ್ಲೇರು. ನಮ್ಮ ಮಾತೆರ್ಲ ಒಂಜೇ ಇಲ್ಲದಕ್ಲಾದುಲ್ಲ. ಸಹೋದರ ಸಹೋದರೆರಡು ಯುದ್ಧ ಆಪುಜಿ. ಮುಲ್ಪ ಯುದ್ಧದ ಪಾತೆರೆಜ್ಜಿ. ಆಂಡ ಮನುಷ್ಯರನ ಕರ್ತವ್ಯನೇ ಒರಿಯಕೊರಿಯಗ್ ಲಡೈನು ಕಣತು ದೀಪನಾದುಂಡು. ಇಂದೊಂಜಿ ಸಂಪ್ರದಾಯವಾದುಂಡು. ಮಾತೆರ್ಲ ಒರಿಯಕೊರಿ ಶತ್ರುವಾದುಲ್ಲೇರು. ಬಾಲೆ ಅಪ್ಪಗ್ ಶತ್ರು ಅಪ್ಪೆನ ಮೃತ್ಯುಲೋಕದ ರೀತಿ ನೀತಿಲು ಮಾತೆರ್ನಲ ಅಕಲ್ನಕಲ್ನನೇ ಆದುಂಡು. ಅಂಡ ಬಾಬನ ಪ್ಲಾನ್ ಮಾತೆರ್ದಲ ಮಲ್ಲ ಆದುಂಡು. ಮಾತೆರ್ನಲ ಪ್ಲಾನ್ ವಿನಾಶ ಆದುಂಡು. ಬೊಕ್ಕ ಸುಖಧಾಮದ ಸ್ಥಾಪನೆ ಆಪುಂಡು. ಬಾಕಿ ಮಾತೆರ್ನಲ ಶಾಂತಿಧಾಮಗು ಕಡಪುಡುವೆರು. ಎಂಕುಲು ಏರ್ನ ಎದುರುಡು ಕುಲ್ದ ಪಂದು ನಿಖಲು ಜೋಕುಲು ತೂವೊಂದುಲ್ಲಾರು. ಪರಮಪಿತ ಪರಮಾತ್ಮ ಜ್ಞಾನಸಾಗರ ಆದುರ್ಲೇರು ಪಂದು ನಿಖಲೆಗ್ ನಿಶ್ಚಯ ಉಂಡು. ಈ ಕರ್ಮೇಂದ್ರಿಯದ ಮುಖಾಂತರ ನಂಕ್ ಜ್ಞಾನನು ಕೊರೊಂದುಲ್ಲೇರು. ಬೊಕ್ಕ ಒವ್ವೇ ಸತ್ಸಂಗುಡು ಈ ರೀತಿ ಆಪುಂಡುದಾನೆ. ಮುಲ್ಪ ನಿಖಲ್ನ ಬಾಬಾ ಸಮ್ಮುಖಡು ಕುಳ್ದು ತೆರಿಪದು ಕೊರೊಂದುಲ್ಲೇರು. ಬಾಬಾ ಎಂಕುಲು ಆತ್ಮದ ಜೊತೆ ಪಾತೆರೊಂದುಲ್ಲ ಪಂದು ನಿಖಲೆಗ್ ತೆರಿದನು. ಎಂಕುಲು ಕೆಬಿಟ್ಟಿ ಕೇನೊಂದುಲ್ಲ ಬಾಬಾ ಈ ಬ್ರಹ್ಮ ಬಾಬನ ಬಾಯ್ದ ಮುಖಾಂತರ ಪನ್ಪೇರು. ವಾ ರತ್ನ ಬಾಬನ ಬಾಯ್ದು ಬರ್ಪುಂಡು ಅವೇ ರೀತಿ ಜೋಕುಲ್ನ ಬಾಯ್ದುಲ ಬರೋಡು. ವ್ಯರ್ಥ ಪಾತೆರನು ಕೇಂದ್ರ ಬಲ್ಲಿ ಕೆಲವರು ಮಸ್ತ್ ಖುಷಿ ಇದ್ದು ಕೇನುವೆರು. ಬಾಬಾ ಪನ್ಪೇರು ಈ ರೀತಿ ಪಾತೆರನು ಕೇಂದು ಅಂಚೆನೆ ಎರೆಗಾಂಡಲ ಪನ್ಪರೊಂದಿತ್ತು. ಪನ್ಪುನೇನು ತೂನಗ ಬಾಬಾಗ್ ಪನ್ಲೆಕ ಬಾಬಾ ತಿಳುವಳಿಕೆಯನ್ನು ಕೊರ್ಪೇರು. ಇಜ್ಜಿಂದಿತ್ತಂಡ ಅವು ಪಕ್ಕ ಆಪುಂಡು. ಅಂಡ ಈ ರೀತಿ ಆ ಒಂದೇ ಉಪ್ಪುಂಡು. ಬಾಬಾ ಮೊಕಲು ವ್ಯರ್ಥ ವಿಚಾರನು ತೆರಿಪೋಯರು ಪಂದು ಬಾಬಾಗ ತೆರಿಪವಚರು. ಇಂದೆನು ನಿಷೇಧ ಮಲ್ಪುನೆರ್ದವರ ಈ ಅಭ್ಯಾಸ ಪಿದರ್ದು ಪೋಪುಂಡು. ಬಾಬಾ ಸಬೇಟ್ ತೆರಿಪೋಲಿ ಅಂಡ ಕುಡ
ಅಕಲ್ನ ಮಿತ್ರ ಅವದ್ದು ಬುಡೊಚ್ಚಿ ಮಾಯೆ ಎಡ್ಡೆಡ್ಡೆ ಜೋಕುಲ್ನ ಬುದ್ಧಿನ ಕಲ್ಲಾದು ಮಲ್ತುಬಿಡು. ಬಾಬಾಗ ಆಜ್ಞಾಕಾರಿ ಜೋಕುಲಾಪುನನೆ ಇಜ್ಜಿ ಇಂದು ಮಸ್ತು ನಾಜುಕಾಯಿನ ಮಾರ್ಗವಾದುಂಡು. ಇಂದಿಟ್ಟು ಮಸ್ತ್ ಎಚ್ಚರಿಕೆನ ದೀವಡಾಪುಂಡು. ದಯಾರು ದಯ್ಯಾದು ಎರಡಾಂಡಲ ಅಂಚಿನ ಅಭ್ಯಾಸ ಎತ್ತಂಡ ಐನು ತ್ಯಾಗ ಮಲ್ಪೊಡಾಪುಂಡು. ಅಂದು ಪಣೊಂದು ಕೇಂದ್ರ ಬಲ್ಲಿ ಅಕ್ಲಿಗೆ ತೆರಿಪೋಡು ಬಾಬಾ ಸುಖಧಾಮದ ಮಾಲಿಕಾದು ಮಲ್ತೊನೇರು. ಅಂಚಿನ ಬಾಬನ ನಿಂದನೇನು ನಮ್ಮ ಏಪ್ಪಲ ಕೇನುಜ ಎಂಗುಲು ಶಿವಬಾಬಾರ್ದು ಆಸ್ತಿನ ಪಡೆಯೋಡಾಪುಂಡು. ಬೇತೆ ಪಾತಿರದ ಜೊತೆಗೆ ನಮಕ್ ಸಂಬಂಧ ಇಜ್ಜಿ ಏರಾಂಡಲ ಕೇನಡು ಕೇನಂದೆಪ್ಪಡು ಎಂಕುಲಂತೂ ಜ್ಞಾನದ ಕಾಡಿಗೆನು ಪಾಡೊಂದುಲ್ಲ. ಕೆಲವರು ಜ್ಞಾನ ಅಂಜನವನ್ನು ಪಾಡೊಂದುಲ್ಲೇರು. ನನ್ನ ಕೆಲವರು ಧೂಳುದ ಕಾಡಿಗೆನು ಪಾಡೊಂದುಲ್ಲೇರು. ಇಂದಿರ್ದು ಜ್ಞಾನದ ಮೂಜನೆ ನೇತ್ರ ಓಪನ್ ಆಪುಜಿ. ಬಾಬಾ ಈ ತೊಂಜಿ ಸಹಜವಾದ ತೆರಿಪೋಯರು. ಇಂದಿನ ಎಂಚಿನ ರೋಗಿಲು ಅಂಧರು ಕುಂಟೆರು ಸಹ ತೆರಿಯೊಣಲಿ. ಬಾಬಾ ಬೊಕ್ಕ ಆಸ್ತಿ ರಡ್ಡೆ ಅಕ್ಷರ ಉಂಡು. ಬಾಬಾ ತೆರಿಪೋಯರು ಜೋಕುಲೆ ಮಿತ್ರ ಸಂಬಂಧಿ ಮೊಕಲ್ನ ಜೊತೆ ಸ್ನೇಹ ದೀವನ್ಲೆ ಮಸ್ತ್ ಮಧುರಾದು ಬಾಬನ ಪರಿಚಯನ ಕೊರ್ಪುನನೆ ನಿಕಲ್ನ ಕೆಲಸವಾದುಂಡು. ಭಲೆ ಶತ್ರುಲೆ ಆದಿತ್ತುಂಡಲ ಸಹ ಮಿತ್ರತ್ವನು ದೀವನೊಡಾಪುನು ಮಸ್ತ್ ಮಧುರಾದು ಪೋಡಾಪುನು. ಬಾಬಾ ತೆರಿಪೋಯರು ನಿಕಲು ಅಸುರಿ ಮತದ ಮಿತ್ತು ಎಂಕ್ ಏತೊಂಜಿ ನಿಂದನೆ ಮಲ್ತುದರು, ಎಂಕ್ ಅಪಕಾರ ಮಲ್ತುದರು. ಆಂಡಲು ಸಹ ಯಾನು ನಿಕಲಿಗೆ ಏತೊಂಜಿ ಉಪಕಾರ ಮಲ್ಪೆ. ಈಶ್ವರಗ್ ಅಪಕಾರ ಆಪುನು ಸಹ ನಾಟಕಡು ನಿಗದಿಯಾದುಂಡು. ಆಯ್ನೆಡ್ದವರ ಪನ್ಪೇರು ಯದ ಯದ ಹೀ ಧರ್ಮಶ್ಯ ಗ್ಲಾನಿರ್ಭವತಿ ಭಾರತ. ಬಾಬಾ ಬರ್ಪುಣಿ ಸಹ ಭಾರತೊಡೆ ಆರು ಎಡ್ಡೆ ತೆರಿಪದು ಕೊರ್ಪೆರು. ಜೋಕ್ಲೆ ಪ್ರತಿಯೊಂಜಿ ಪಾತೆರನು ಸರಿಯಾದ ತೆರಿಯೊಡಾಪುನು. ಏರ್ನ ಅದೃಷ್ಟಡು ಇಜ್ಜೋ ಅಕುಲು ಕುಡ ಅವೇ ಅಸುರಿ ವ್ಯವಹಾರನು ಮಲ್ತೊಂದುಪ್ಪೇರು. ಮುಲ್ಪೊರ್ದು ಪಿದರ್ದು ಪೋಪೆರುಂದಿತ್ತಂಡ ಈ ಪಾತೆರನು ಮರತದು ಬಿಡ್ತೇರು. ನಿಂದನೆ ಮಲ್ತೊಂದು ಇಂಚಿನ ಸ್ಥಿತಿಯಾದ ಬಿಡ್ತುಂಡು. ಇತ್ತೆ ಈ ನಿಂದನೆ ಮಲ್ಪುನೇನು ಉಂತದು ಬಿಡ್ಲೆ. ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದ ನಿಕಲ್ನ ಪುದರಂತೂ ಬರೆತನತ್ತೆ. ಇಂದೆರ್ದು ಶಿವನ ಜೋಕುಲು ಪುಲ್ಯಲ್ಲು ಆದುಲ್ಲರು ಬಂದು ತೆರಿಯೋನೀರು. ಅವಶ್ಯವಾದ ಸ್ವರ್ಗದ ಆಸ್ತಿ ತಿಕ್ಕದುಪ್ಪು ಭಾರತಗೂ ಆಸ್ತಿ ತಿಕ್ಕದುಂಡು. ಅಂಡ ಇತ್ತೆತ್ತು ಕುಡ ತಿಕ್ಕುಂಡು. ಸತ್ಯಗೊಟ್ಟು ಕೇವಲ ಸೂರ್ಯವಂಶೀಯರೇ ಎತ್ತೇರು. ಇತ್ತೆನಿಕುಲು ಬಾಬನು ನೆನಪು ಮಲ್ತೊಂದುಲ್ಲಾರು. ವಿಕರ್ಮಲು ವಿನಾಶ ಆಪುಂಡು ಬೊಕ್ಕ ಅಲ್ಪಗೋ ಮುಟ್ಟುದು ಬಿಡ್ಪಾರು. ಬಾಬಾ ಏತಿ ಎಡ್ಡೆ ತೆರಿಪದು ಕೊರ್ಪೇರು. ನಿಕುಲು ಜೋಗುಲು ಸಹ ಸರ್ವಿಸ್ ಮಲ್ಪೊಡಾಪುಂಡು. ಆಂಡ ಸುರುಕ್ಕು ನಿಕಲ್ನ ವೃತ್ತಿ ಸಹ ಎಡ್ಡೆಪ್ಪೊಡು. ಕೇವಲ ಪಂಡಿತರಾಯರ ಬಲ್ಲಿ ಪಕ್ಕಾ ಯೋಗಿ ರಾಜ ಋಷಿಯಾನಗ ಬೇತಕ್ಲೆಗೆ ಬಾನ ನಾಟುಂಡು. ಸ್ವಯಂ ಅತ್ತುಂಡ ನಿಕುಲೆಡನೆ ಒವ್ವಾಂಡಲ ಕೊರತೆ ಇತ್ತುಂಡ ಬೇತಕ್ಲೆಗೆ ತೆರಿಪೇರ ಸಾಧ್ಯ ಅದು ಪೂಜೆ ಸಂಕೋಚ ಬರ್ಪುಂಡು. ನಿಕಲ್ನ ಪಾಪ ನಿಕಲ್ನೊಟ್ಟಿಗೆ ತಿನ್ನೊಂದುಪ್ಪುಂಡು. ಪ್ರತಿ ಪಾತೆರನು ಬಾಬಾಗ ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪೇರು. ಕಲ್ಪದ ಪಿರೌಡ್ಲ ಸಹ ಇಂಚೆನೆ ತೆರಿಪದಿತ್ತೇರು. ಏರೆ ಓದಂದೆಪ್ಪಡು ದೇವಿ ದೇವತಾ ಧರ್ಮ ಅಂತೂ ಅವಶ್ಯವಾದ ಸ್ಥಾಪನೆ ಆಪುಂಡು. ನನಂಜಿ ಸರಿ ಬಾಬಾ ತೆರಿಪೋಯರು. ಜೋಕ್ಲೆ ತಿಳುವಲ್ಕಿತ್ತಿನ ಕುಲಾಲೆ ಈ ಸಂಪಾದನೆ ಬೊಕ್ಕ ಆ ಸಂಪಾದನೆ ಬುದ್ಧಿ ಹಿಡ್ದಿವನ್ಲೆ. ಸತ್ಯ ಸಂಪಾದನೆಯನ್ನು ಬಾಬನೇ ಮಲ್ಪವೇರು. ಬಾಬಾ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪುನೆನು ಮರಪೊರ್ಚಿ ಸ್ಮರಣೆ ಮಲ್ತೊಂದು ಅಂತಿಮ ಗತಿ ಸೋಗತಿ ಆಪುಂಡು. ಬೊಲ್ಪುಗು ಲಕದು ಬಾಬನ ನೆನಪುಡು ಕುಲ್ಲುಲೆ ಒಂಜಿ ವೇಳೆ ಸುಸ್ತಾಪುಂಡು ಪಂದಿತ್ತಂಡ ಬೆರ್ನ ಮೊಕಲ್ನ ಅದೃಷ್ಟಡು ಇಜ್ಜಿ ಪಂದು ತೆರಿಯೋಡಾಪುಂಡು. ಅಂತ್ಯೊಡು ದೇಹಲ ಸಹ ನೆನಪುಗು ಬರ್ರೆ ಬಲ್ಲಿ ಎಂಕುಲು ಆತ್ಮಾದುಲ್ಲ ಪನ್ಪುನ ಅಭ್ಯಾಸನು ಮಲ್ಪೊಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ವೃತ್ತಿನು ಶುದ್ಧವಾದುದಿ ಒಂದು ಶತ್ರುನು ಮಿತ್ರವಾದ ಮಲ್ತೊನಡಾಪುನು. ಅಪಕಾರಿನ ಮಿತ್ತುಲ ಉಪಕಾರ ಮಲ್ತದು ಬಾಬನ ಸತ್ಯ ಪರಿಚಯನು ಕೊರಡಾಪುನು. ರಡ್ ವಾ ರತ್ನಲು ಬಾಬನ ಬಾಯ್ದು ಬರ್ಪುಂಡು ಅವ್ವೇ ರತ್ನಲು ನಿಕಲ್ನ ಬಾಯ್ದುಲ ಬರೋಡಾಪುನು. ಒವ್ವೇ ವ್ಯರ್ಥ ಪಾತೆರನು ಕೇಣಿಯರ ಬಲ್ಲಿ ಅಂಚನೆ ಪಣಿಯರ್ಲ ಬಲ್ಲಿ ವರದಾನ
ಯಥಾರ್ಥ ಸೇವೆದ ಮೂಲಕ ಸೇವೆದ ಪ್ರತ್ಯಕ್ಷ ಫಲ ತಿನ್ಪುನಂಚಿನ ಮನಸ್ಸು ಬುದ್ಧಿರ್ದು ಆರೋಗ್ಯಶಾಲಿ ಭವ. ಒಂಜಿ ವೇಳೆ ಸೇವೆ ಯೋಗಯುಕ್ತ ಬೊಕ್ಕ ಯಥಾರ್ಥವಾದುಪ್ಪುನಗ ಸೇವೆದ ಫಲ ಖುಷಿ ಅತೀಂದ್ರಿಯ ಸುಖ ಡಬಲ್ ಲೈಟ್ದ ಅನುಭೂತಿ ಅತ್ತುಂಡ ಬಾಬನ ಒವ್ವಾಂಡಲ ಒಂಜಿ ಗುಣ ಪ್ರತ್ಯಕ್ಷ ಫಲದ ರೂಪೊಡು ಖಂಡಿತ ಆಪುಂಡು. ಬೊಕ್ಕ ಏರು ಪ್ರತ್ಯಕ್ಷ ಫಲ ತಿನ್ಪೇರು ಅಕುಲು ಮನಸ್ಸು ಬುದ್ಧಿರ್ದು ಸದಾ ಆರೋಗ್ಯವಂತರಾದುಪ್ಪೇರು. ಒಂಜಿ ವೇಳೆ ಬಲಹೀನ ಆದಿತ್ತೆರಡ ಅಪಗ ತಿರಿಲೆ ತಾಜಾ ಪ್ರತ್ಯಕ್ಷ ಫಲ ತಿನ್ಪುಜರು ಪ್ರತ್ಯಕ್ಷ ಫಲ ಸದಾ ಆರೋಗ್ಯವಂತರಾದು ಮಲ್ಪುಂಡು. ಆಯ್ನೆಡ್ದವರ ನಿಖಿಲ್ನ ಸ್ಲೋಗನ್ ಆದುಂಡು ಸದಾ ಆರೋಗ್ಯ ಸದಾ ಐಶ್ವರ್ಯ ಬೊಕ್ಕ ಸದಾ ಖುಷಿ. ಸ್ಲೋಗನ್ ತಮ್ಮ ಪ್ರತಿ ಕರ್ಮದ ಮುಖಾಂತರ ಬ್ರಹ್ಮ ಬಾಬನ ಕರ್ಮನು ಪ್ರತ್ಯಕ್ಷ ಮಲ್ಪುನಂಚಿನಕುಲೆ ಕರ್ಮಯೋಗಿಯಾದುಲ್ಲರು. ಅಚ್ಚಾ. ಓಂ ಶಾಂತಿ.